ಹಾಯ್ ಹಲೋ ನಮಸ್ಕಾರ ಯಾನಿಕಲ ಮೋಕಿದ ತುಳುನಾಡು ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬೇರು ಟಾಕ್ಸ್ ಸೊ ನಿಕಲ್ತು ದಾನ ಒಲಿ ಜಿಗ್ಗ ರೆಡಿ ಆತೀನಿ ಬಂದು మరి మెహందీ వీడియోలో తూదిపరి ನೀವು ಅದ್ಮೇಲೆ పోయారుండు ಆ್ಯಕ್ಚುಲಿ ಯಾನೇ ಮದ್ಮೇಲೆ ತೋರಿಸೋದುಳ್ಳೆ ಅಕ್ಕ ಅನ್ಸ ರೆಡಿ ಮಾಡಿದ್ರೆ ಅಕ್ಕ ಇರ್ಗೊತ್ತು ನೆನ್ನೆ ಮೂಲು ಅಪೇಕ್ಷಲ್ಲ ಅಲ್ಲ ಸಾರಿ ರೆಡಿ ಆದಂಡು ನಮ್ಮ ಮೇಕಪ್ ಆರ್ಟಿಸ್ಟ್ ಸ್ಟಾರ್ ಎಸ್ತುಲೆ ಎಂಚ ತೋಜನ್ ಬಂದ್ಪಲ್ಲೆ ಫುಲ್ ಜಿಗ್ಗ ರೆಡಿ ಆಯ್ತು ನೀನು ನಾನು ಹಾಲ್ಗೆ ಹೋದೆ ಎಂಕಲ್ ವೀಡಿಯೋ ಮಾಡ್ಬೇಕು ಕೂಡಂಚಿ ಫ್ರೆಂಡ್ ನನ್ನ ಪಡಿಲು ತಿಕ್ಕೋಲು ಎಂಚಾತನ ಬಂದು ಮೇಕಪ್ ಎಂಚ ತೋಜಂದೆಲ್ಲ ಬಂದು ಕಮೆಂಟ್ ಮಾಡ್ತದೆ ನೋಡಿ ಎಂಕ್ ಬೊಕ್ಕದಾದ ಪಂಡ ಹಾಲಿಗೆ ಹೋದೆ ಎಂಕಲ್ಲ ವೀಡಿಯೋ ಕ್ಲಿಪ್ಸ್ ಚೂರು ಮನ್ಪುವ ಜಾಸ್ತಿ ಇಜ್ಜಿ ಇದ ಪಂಡ ಚೂರು ಬಿಸಿ ಉಪ್ಪು ದೆನ್ ಅವೇ ಶೈಲು ಪಡಿಲು ತಿಕ್ಕೋಲು ಅಲ್ಲಿಂದ ತೋಡಿಂಚ ರೆಡಿ ಆಯ್ತು ಕಲೆ ಫುಲ್ ಲುಕ್ ಇಂಚೊಂಡು ಓಕೆ ಫೋಟೋಸ್ ಮತ್ತೆ ಏನು ಕಮ್ಯುನಿಟೆಡ್ ಮಾಡುವೆ ಅಲ್ಪ ತೋಳಿರ್ಲಿ ಹಾಕಿ ಕಟ್ಟಿನಿ ಹಾಕಿ ಬರೀ ಗೈಸಂಕಿ ಮದ್ಮೆಗೆ ಎತ್ತದ ಆ ಫೇಸ್ ಎಲ್ಲ ಸೈಡ್ಲ ಮುಳ್ಳು ಇದು ಬಾಲಿಲ್ಲ ನೋಡಿ ನನ್ನ ಫ್ರೆಂಡ್ ಹಾಕ್ತಾನೆ ಪಾಪ ಇಟ್ಟಿಡಲ್ಲ ಹಣ್ಣಲ್ಲಿ ಅಂಚ ಬೊಕ್ಕ ಮಾಡ್ಬೇಡಲ್ಲ ಗೈಸ್ ವನಸಿಗೆ ಬರ್ತೆ ಎಂಕ್ಲೆ ಬಟ್ಟಲಿಜ್ಜಿ ಗೈಸ್ ಹಾಂ ಎಂಕ್ಲೆಗ್ ಬಟ್ಟಲಿಜ್ಜಿ ಅಂಚ ಬಟ್ಟಲು ಕಾಣೆರೆ ಪೋತಿರುತ್ತೆ ಮುಲ್ಪ ಒಳ್ಳೆ ಎಂಕಲು ಮುಲ್ಕೆಲ್ಲ ಸಬ್ಸ್ಕ್ರೈಬರ್ ನಕ್ಲು ಒಳ್ಳೆ ತೋಂದುಲ್ಲೇರು ಯಾನ್ ಬರ್ಲಾತೆ ಸೊ ಗೈಸ್ ಮದ್ಮೆ ಮಾತ ಆದ ಎಂಕ್ಲಿತ್ತೆ ಪಿರ ಪೋಂದಿಲ್ಲ ಅಕ್ಕನ ಅಡೆಗೆ ಇಡೀ ಪಾರ್ಲರ್ಗೆ ಪೋಂದಿಲ್ಲ ದಯಪಂಡ ಅವ್ರನ್ನ ಕೆಲವು ಜುಮ್ಕಿ ಐಟಮ್ಸ್ ಮಾತ್ರ ಕೊರ್ರೆ ಉಂಡು ಅಂಚ ಮೊಲ್ಲೊಟ್ಟಿಗೆ ಹಬ್ಬ ಸಾಕಂತಲೇ ಫುಲ್ ಜಿಗ್ಗಾದು ವಿತ್ ಬುಗ್ಗಾತ ನಿಖಲ್ ಪಲ್ಲೆ ಹಾಂ ಕಾಣೆ ಪೋನ ಗೊಂಜಲಕ್ಕೆ ಇತ್ತಿತ್ತು ಫುಲ್ ಬೆಗರ್ದಲ ಅಂದ ಆತಂಡು ಅಂಚ ನಾನು ಇಲ್ಲಡೆ ಪೋಪುನು ನಾನು ಇಲ್ಲಡೆ ಪೋದು ಅದೇ ಇನ್ನಿತ ಬ್ಲಾಗ್ ಇತ್ತು ನನ್ನ ಅಲ್ಪ ಪೋದ ದಾಳಿ ಇಜ್ಜಿ ಅಕ್ಕ ಇಪ್ಪೇರು ಎಸ್ ತೂದಾರ ಇಂಚಿನ ಇನ್ನಿತ ಬ್ಲಾಗ್ ತೂಯರ್ಪ ಚೂರು ಎಲ್ಲಿ ಆದಿಪ್ಪು ಇಂಥ ಬ್ಲಾಗ್ ಅಣ್ಣ ಮಸ್ತ್ ಜಾಲಿ ಆ್ಯಂಡ್ ಏನಂತೂ ಒಂದು ಸ್ಪೆಷಲ್ ಡೇ ಪನ್ಪನೋಲಿ ಅಂಚ ಎಸ್ ಇಂಥ ವ್ಲಾಗ್ ನೀಡೆ ಮುಗಿಪ್ಪು ನಾನು ಎಲ್ಲದ ವ್ಲಾಗ್ ತಿಕ್ಕನಮ್ಮ ಬೈ ಬೈ ನಮಸ್ಕಾರ ಮಾತಾಡಿರ್ಲ ನಿಕ್ಲ ಮದ್ಮೆದ ವ್ಲಾಗನ್ನು ತೂರಿಪ್ಪರು ನಿಕ್ಲೆ ಮಸ್ತ್ ಎಂಜಾಯ್ ಆದಿಪ್ಪು ಮಸ್ತ್ ಜನಕ್ಕೆ ಕ್ಯೂರಿಯಾಸಿಟಿಲ ಇತ್ತಂದು ಏರ್ನ ಮದಿಮೆ ಎನ್ನನೇನ ಪಂದೆಂದು ಸೊ ನಿಕ್ಲೆ ಗೊತ್ತಾಂಡು ಏರ್ನ ಮದಿಮೆ ಪಂದೆಂದು ಸೊ ಇನಿಕ್ ಈ ಗೌಜಿ ಗಮ್ಮತ್ತದ ವ್ಲಾಗ್ ಮುಗಿಂಡೆ ನಾನು ನಮ್ಮ ರೆಗ್ಯುಲರ್ ಬರ್ಪಣೆ ಇಜ್ಜ ಪಂಡ ಹೆಂಗೆ ಗೊತ್ತುಜಿ ಆಂಡ ಇತ್ತೊಂಜಿ ಒಂಚೂರು ಪಂಡ್ರತ್ತೆ ನಿಕ್ಲದ ಅದು ಬಂದು ಪಂಡ ನಿಖಿಲ ಎಂಕೊಂಜಿ ಸನ್ಮಾನ ಆದಿತ್ತನ್ ಲೈಕ್ ಹಾನರ್ ತಿಕ್ಕಿತ್ತನ್ ಕಲಾರತ್ನ ಪನ್ಪುನಂಜಿನ ಹೀತು ಮ್ಯಾಂಗ್ಳೂರ್ ಅರೆ ನಿಖಿಲ್ ತೂದಿಪ್ಪರ್ ಅರ್ನ ಅಕ್ಲ ಟೀಮ್ ಒಂಜಿ ವರ್ಕ್ ಮಂತ್ ಆಲ್ಬಮ್ ಸಾಂಗ್ದ ಟೀಸರ್ನ ರಿಲೀಸ್ ಮಂದಿರು ಆ ಆಲ್ಬಮ್ ಸಾಂಗ್ ಇಂದುವೆ ಬರ್ಪಿನ ಐತಾರದ ಅನಿಪಂಡ 25ನೇ ತಾರೀಕಿಗೆ ರಿಲೀಸ್ ಆಪುಂಡು ಓ ಚಾನಲ್ಡ್ ಪಂದ್ ಕೇಂಡ ಮ್ಯಾಜಿಕಲ್ ಸ್ಟಾರ್ಸ್ ಮಂಗಳೂರು ಪನ್ಪುನಂಚಿನ ಒಂಜಿ ಯೂಟ್ಯೂಬ್ ಚಾನಲ್ ಆಗ್ತದೆ ಲಿಂಕ್ ಯಾನಿಕ್ಲೆ ಕೊರ್ಪೆ ಅಂಚೆ ನೆಕ್ಸ್ಟ್ ನಿಕ್ಲಿಗೆ ಆ ಟೀಸರ್ ತುಯರ ತಿಕ್ಕೊಂಡು ಎಂಚುಂಡು ಪಂದು ಕಮೆಂಟ್ ಮನ್ಪ್ಲಿ ಹೊಸ ಪ್ರತಿಭೆಗೆ ಸಪೋರ್ಟ್ ಮಂತೊಂದಿಪ್ಪು ಅಕ್ಲಿಂಚಿನ ಮಸ್ತ್ ಸಾಂಗ್ಸ್ ಮತ್ತು ಮಂತೊಂದುಲ್ಲೇರು ಈಗ ಸಪೋರ್ಟ್ ಮಂತೊಂದಿಪ್ಪಡು ಬೊಕದಾದ ಪಂಡ ಶೇರ್ ಮಂತ್ಲಿ ಅಕ್ಲ ಚಾನಲ್ದ ಲಿಂಕ್ ಕೊರ್ಪತ್ತೆ ಸಬ್ಸ್ಕ್ರೈಬ್ಲ ಮಂತ್ಲಿ ನಿಖಿಲ್ ಬೊಕೆಲ್ಲಜಿ ಬರ್ಪುನಂಚಿನ 25ನೇ ತಾರೀಕಿಗೆ ರಿಲೀಸ್ ಆಪುನಂಚಿನ ಸಾಂಗ್ಲ ತುಲೆ ಯಾನ ಟೀಸರ್ ತುಯ ಎಂಕ್ ದಾದನ ಸ್ಟೋರಿ ಉಂಡು ಪನ್ಪುನಂಚ ಒಂಜಿ ವಿಷಯ ಇತ್ತುಂಡು ಪಂದಾಂಡ್ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದು ಉಂಡು ಪಂದ ಆಪುಂಡು ತುಕ ವೇಟ್ ಮಂತುಗ ಎಂಕಂತೂ ಮಸ್ತ್ ಟೀಸರ್ ಮಸ್ತ್ ಇಷ್ಟ ಆಂಡ್ ನಿಖಿಲ್ ಪನ್ಲೆ ಎಂಚ ಆಂಡ್ ಪಂದೆಂದು ಸಪೋರ್ಟ್ ಮಂತಂದಿ ಪ್ಲೇಯರ್ಸ್ ನಾನು ನಿಖಿಲ್ ಟೀಸರ್ ತೊಲೆ ಇಂಥ ವ್ಲಾಗ್ ಇಡೆಗೆ ಎಂಡ್ ಆಪ್ ನಾನು ಎಲ್ಲದ ವ್ಲಾಗ್ ನಮ್ಮ ತಿಕ್ಕಿಗ